Hi ಮಾತೆರೆಗ್ಲ ಸೊಲ್ಮೆಲು ಇನಿ ಒಂಜಿ ರಾಮನವಮಿ ಪನ್ನಗ ರಾಮನ ಒಂಜಿ ಪ್ರತಿಷ್ಠಾ ದಿನ ಆಯಿನಟ್ಟ ಹತ್ರ ಒಂಜಿ ಅರ್ಧ ದಿನ ರಜೆ ಕೊಡ್ತೀರ ಮಾತೆರೆ ಗೊತ್ತುತ್ತಿನ ವಿಚಾರ. ಅಂಚನೆ ನಮ್ಮ ಮಾತ ದೇವಸ್ಥಾನ ಪೋದು ರಾಮಗೊಂಜಿ ಕೈ ಮುಗಿಯೋಡು ಅಂಚನೆ ನಮ್ಮನ ಭಕ್ತಿನ ತೋಜಾವಡೊಂದು ಯಾನ್ಲ ಒಂಜಿ ದೇವಸ್ಥಾನ ಪಿದಾಡ್ದೆ. ಬೊಕ್ಕ ಈತ ದಿನ ವೀಡಿಯೋ ಮಲ್ದಿಜಿ ಇಲ್ಲದ ಬೇಲೆ ಅದು ಪಾಡುವ ನಿಕಲ್ಡ ಪಂತೆ ಆಂಡ ಇನ್ನೊಂಜಿ ದೇವಸ್ಥಾನ ಪೋಪಿನ ಪಾಡ್ಗಂದು ಅಂಚೆ ಚೂರು ನಿಕಲ್ಡ ಚೂರು ಪಾತೆರ್ಗ ಸುಮಾರು ದಿನ ಆಂಡ್ ಪಾತೆರ ಅಂದೆ ಪಂಡ ಇನಿ ಪಾಡೊಂದುಲ್ಲ ವೀಡಿಯೋ. ಬೊಕ್ಕ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ದೇವಸ್ಥಾನ ಪೋಯಿ ದೇವಸ್ಥಾನ ತಿಕ್ಕುವೆ. ದೇವಸ್ಥಾನ ಬತ್ತು ಮುಟ್ಯ ಇತ್ತೆ ಮೂಲು ಹೋಮ ಪೂರ ಆತಂಡು ತುಲೆ ಹೋಮ ಆತಂಡು ಅಣ್ಣ ಹೋಮಗ್ ಬರೋಡು ಇತ್ತೆ ಬರ್ರಾಯಿಜಿ. ಬೊಕ್ಕ ತುಲೆ ರಾಮನ ಪೂರ ದೀತೆರು ದೇವೆರನ್ನು ದೀತೆರು ಅಂಚನೆ ಪೂರ ಹೋಮ ಹವನ ಪೂರ ಆತಂಡು. ಮೂಲು ಇತ್ತೆ ಒಣಸಿದ ಅಂದಾಜು ಮಲ್ತೊಂದುಲ್ಲೆರ್ ಅಂಚ ಒಣಸ್ದಡೆಗ್ ಮೂಲು ದೇವೆರ್ನ ಒಂಜಿ ಪೂಜೆ ಮಲ್ತುದು ಇತ್ತೆ ಒಣಸ್ದಡೆಗ್ ಪಿದಾಡಿಯೆರ್. ಅಂಚ ಎಂಕುಲು ಬತ್ತ ಬತ್ತುದು ದೇವರಿಗೆ ದೇವಸ್ಥಾನದ ಉಲಾಯಿ ಪೋಯ ದೇವಸ್ಥಾನದ ಉಲಾಯಿ ವೀಡಿಯೋ ಮಲ್ತಿಜಿ ಮಲ್ಪರ ಬುಡ್ಪೆರೆ ಅಂಚ ಕೇಂದು ಜನ ಅಂಚಾದ್ ವೀಡಿಯೋ ದೇವಸ್ಥಾನದ ಉಲಾಯಿ ಮಲ್ತಿಜಿ. ಮೂಲು ಹೊರಾಂಗಣೊಡು ಮಲ್ತಿನಿ ಪಿದಾಯಿ ಅಂಚ ಮೂಲು ತುಲೆ ಪಿದಾಯಿ ಹಿಡ್ದು ಒಣಸು ಮಾತ ಕುಲ್ಲೊಂದುಲ್ಲೆರ್. ಬೊಕ್ಕ ಮಸ್ತ್ ಜನ ಇತ್ತುಂಡು ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಜನ ಇತ್ತೆರ್. ಬೊಕ್ಕ ನಿಕುಲು ಪೂರ ಓಲ್ ದೇವಸ್ಥಾನ ಪೋತಾರೆ ನಿಕುಲು ಎಂಕುಲು ಮೂಲು ಕಾಳಿಕಾಂಬ ಬತ್ತ ಬೆದ್ರದ ಪಂಡೆ ಕಾಳಿಕಾಂಬ ಪೋಯಿಂದು ವ್ಯವಸ್ಥೆ ಮಾತ ಎಡ್ಡೆ ಮಲ್ದೆರ್. ನೆಲಟ್ ಕುಲ್ಲರೆ ಆವಂದಿನಕ್ಲೆಗ್ ಚೇರ್ ಪೂರ ಪಾಡ್ದು ಇತ್ತುಂಡು ಅಂಚ ನೆಲಟ್ ಕುಲ್ಲುನಕುಲು ನೆಲಟ್ ಕುಲ್ದೆರ್ ಅಂಚ ಪಜೆಟ್. ಬೊಕ್ಕ ಅಂಚ ಒಣಸು ಮಾತ ಕುಲ್ದೆರ್ ಒಣಸು ನಮಲ ಒಣಸು ಮಲ್ಪುಗ ಒಣಸು ಮಲ್ತಾದ್ ಬೊಕ್ಕ ನನ ದೇವರೆ ಕೈ ಮುಗಿದು ಉಲ ಹಿಡ್ದು ಬತ್ತ ಐತೆ ಒಣಸು ದಡೆ ಬತ್ತ ನನ ಒಣಸು ಮಲ್ತಾದ್ ಬೊಕ್ಕ ಇಲ್ಲಡೆಗ್ ಪೋಯಿ. ಬಯ್ಯಡ್ ಮಾತ ಕಾರ್ಯಕ್ರಮ ಮಸ್ತ್ ಉಂಡು ದೀಪ ಬೆಳಗಿಸವನ ಅಂಚ ಪೂರ ಬರ್ಪುಂಡ ಬಯ್ಯಡ್ಲ ಬರೋಲಿ ಆಂಡ ಇಲ್ಲದ ಬೇಲೆ ಆಪುನ ಕಾರಣ ಎಂಕ್ ಬರಿಯರೆ ಆವೊಂದಿಜ್ಜಿ. ಅಂಚಾದ್ ಯಾನ್ ಇತ್ತೆ ಮಧ್ಯಾಹ್ನ ಬತ್ತು ಪೋಯಿಂದು ಬತ್ತೀನಿ ಅಪಗ ಯಾನ್ ಬತ್ತಿನ ನಿಕ್ಲೆಗ್ಲ ಗೊತ್ತಾವಡತೆ ಐಕ್ಕೋಸ್ಕರ ಒಂಜಿ ವೀಡಿಯೋ ಪಾಡ್ಗ ಎಲ್ಲಿಯ ಒಂಜಿ ವೀಡಿಯೋ ಪಾಡ್ಗ ಬೊಕ್ಕ ಎಂಕುಲು ವಾ ದೇವಸ್ಥಾನ ಪೋತ ಅವು ನಿಕ್ಲೆಗ್ ಗೊತ್ತಾವಡಂದು ಪಂಡ್ದ್ ಪಾಡೊಂದುಲ್ಲ. ಬೊಕ್ಕ ನಿಕ್ಲು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ. ಬೊಕ್ಕ ಮಾತೆರೆಗ್ಲ ಹಾಯ್ ಬೊಕ್ಕ ಮಾತೆರೆಗ್ಲ ಬಾಯ್ ಮಾತೆರೆಗ್ಲ ಸೊಲ್ಮೆಲ್ ಪನೊಂದು ಇನಿತ ವೀಡಿಯೋನ ಮುಗಿತೊಂದುಲ್ಲೆ. ಎಲ್ಲ ತಿಕ್ಕರ ಆಪುನ ಜಗತ್ತುಜಿ ಅಣ್ಣ ನನೊಂಜಿ ಎಡ್ಡೆ ವೀಡಿಯೋ ತಿಕ್ಕುವೆ. ಬಾಯ್.